ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/7/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೊಕ್ಲೆ ನಿಕುಲು ತಮ್ಮ ಚಿಂತನೆ ಮಲ್ಪಡಾಪುಂಡು ಬೇತೆ ಅಕಲ್ನತ್ತು ದೇಪಂಡ ಡ್ರಾಮಾನುಸಾರ ಏರು ಮಲ್ಪೆರೋ ಅಕುಲೆ ಪಡೆಪೇರು. ಪ್ರಶ್ನೆ: ತ್ರಿಕಾಲದರ್ಶಿ ಆಪ್ನೆರ್ದು ಆತ್ಮಗು ವಾ ಸ್ಮೃತಿ ಬೈದಲ್ರಿ? ಉತ್ತರ: ಆತ್ಮಗು ಸ್ಮೃತಿ ಬೈದಲ್ರಿ ಎಂಗಳು ಮೂಲತಃ ಮೂಲವತನದ ನಿವಾಸಿಲು. ಈ ಡ್ರಾಮೋಡು ಪಾತ್ರನ ಅಭಿನಯ ಮಲ್ಪೆರ ಬೈದ. ಎಂಕುಲು ಮುಖ್ಯ ಪಾತ್ರಧಾರಿಯಾದ 84 ಜನ್ಮದ ಪಾತ್ರನು ಅಭಿನಯ ಮಲ್ತ. ಇತ್ತೆ ಬಾಬನ ಎದುರುಡುಲ್ಲ ಐರ್ದು ಬೊಕ್ಕ ಜೊತೆಟ್ ಇಲ್ಲಗ್ ಪೋಪ. ಪಾವನಾದ್ ಇಲ್ಲಗ್ ಪೋಡಾಪುಂಡು, ಕುಡ ಸುಖಧಾಮುಡು ಬರಡಾಪುಂಡು. ಭಾರತದ ಮಿತ್ತ್ ಇಂದು ಮಾತ ಗುಂಪು ಮಲ್ತದುಂಡು. ತ್ರಿಕಾಲದರ್ಶಿಲು ಆಪುನೆರ್ದವರ ಇಂದು ಮಾತ ಸ್ಮೃತಿ ಬತ್ತು ಬರ್ತುಂಡು. ಗೀತೆ: ಸೈತುಂಡಲ ಇರ್ನ ಜಗೆಲಡೆ, ಬದುಕುಂಡಲ ಇರ್ನ ಜಗೆಲಡೆ. ಓಂ ಶಾಂತಿ. ಈ ಗೀತೆನು ಏರ್ ಪಂಡೇರು? ಜೋಕುಲು. ಜೋಕುಲು ಎಂಚಿನ ಪನ್ಪೆರು? ಬಾಬಾ, ಇತ್ತೆಂತು ತಮ್ಮ ಕೆಕ್ಕಿಳಿದ ಮಾಲೆ ಅವಡಾಪುಂಡು, ಈ ಶರೀರನು ಮುಲ್ಪಣೆ ಬುಡೋಡಾಪುಂಡು. ಜೋಕುಲು ತೆರಿಯೊಂದಿರು ಶಾಂತಿಧಾಮ ಅತ್ತಂಡ ನಿರ್ವಾಣಧಾಮಡು ಬಾಬಾ ಬೊಕ್ಕ ಎಂಗ್ಲ ಆತ್ಮಲೆ ಒಪ್ಪು. ಇತ್ತೆ ಬಾಬಾ ಕೂಡ ಕೂಡ ತೆರಿಪೋಯರು ನಿಕ್ಲೆನ ಆತ್ಮ ನಿಶ್ಚಯ ಮಂತೊಲ್ಲೆ. ನಿಕ್ಲು ತೆರಿಯೊಂದರು ಬಾಬನ ಜೊತೆ ಎಂಗ್ಲ ಆತ್ಮ ನಿರ್ವಾಣ ಧಾಮಡಿತ್ತ. ಐದು ಬೊಕ್ಕ ಈ ಶರೀರ ಧಾರಣೆ ಮಲ್ತದು 84 ಜನ್ಮದ ಚಕ್ರನು ತಿರುಗದ. ಮೂಲತಃ ಎಂಕುಲು ಪರಮಧಾಮ ನಿವಾಸಿಲು. ಇತ್ತೆ ಬಾಬಾ ಕೂಡ ಬೈದಿರು. ನಿಕ್ಲು ಕುಲ್ತಾರು ತೂಪರು ಬಾಬಾ ಎದುರುಡು ಕುಲ್ತೇರು. ಮುಲ್ಪ ಲೌಕಿಕ ಶರೀರದ ಸಂಬಂಧ ಉಂಡು. ಎಂಕುಲು ಮೂಲತಃ ಆತ್ಮಾದುಲ್ಲ. ಆಂಡ ಲೌಕಿಕ ಸಂಬಂಧಡು ಸುಖ ದುಃಖದ ಜೀವನನು ಕಲೆಯ. ಇತ್ತೆ ನಿಕುಲು ಆತ್ಮ ತ್ರಿಕಾಲದರ್ಶಿ ಆದುಲ್ಲರು. ಬಾಬಲ ಸಹ ಮೂಜಿ ಕಾಲಲು ಮೂಜಿ ಲೋಕನು ತೆರಿದೇರು. ಐನು ನಿಕುಲು ಸಹ ನಂಬರವರು ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು. ವಿದ್ಯೆದ ನೆನಪಂತೂ ಒಪ್ಪಡತ್ತೆ. ಇತ್ತೆ ಸ್ಮೃತಿ ವೈದ್ಯನು ಬಾಬಾ ತೆರಿಪದರು ಯಾಲ ಸಹ ಮೂಲವತನದ ನಿವಾಸಿ ಆದುಲ್ಲೆ. ಬೊಕ ಎಂಕುಲಿತ್ತೆ ತ್ರಿಕಾಲದರ್ಶಿ ಆದುಲ್ಲ. ಈ ಡ್ರಾಮೋಡು ಎಂಕುಲು ಮುಖ್ಯ ಪಾತ್ರಧಾರಿಲು ಬಂದ ನಿಕುಲು ಜೋಕ್ಲೆ ತೆರಿದನು. ಇಡೀ ಡ್ರಾಮದ ಜ್ಞಾನ ಇತ್ತೆ ನಿಕಲ ಬುದ್ಧಿಡುಂಡು. ಇತ್ತೆ ಸ್ಮೃತಿಗೆ ಬೈದನು ಎಂಕುಲು ಅರ್ಥ ಅತನ ಅರ್ಧ ಕಲ್ಪ ಸುಖಧಾಮಡುಪ್ಪ. ಅಲ್ಪ ರಾವಣ ಪೂಜೆ ಎಂಕುಲ ಆತ್ಮ ಪೂರ್ಣ 84 ಜನ್ಮದ ಚಕ್ರ ಅಂತಿರ್ಪ. ಇತ್ತೆ ಬಾಬಾ ಎದುರುಡು ಕುಲ್ದೇರು. ಬಾಬಾ ತಮ್ಮ ಶ್ರೀಮತ ಲೆಕ್ಕ ನಡತದು ಎಂಕುಲು ಇರ್ನ ಜೊತೆಟೆ ಬರ್ಪ. ಏತು ಸಾಧ್ಯನೋ ಆತ ಇರೇನು ನೆನಪು ಮಲ್ಪ. ಇರಿತ್ತೆ ತ್ರಿಕಾಲದರ್ಶಿ ಆದುಲ್ಲರು ಪಂಡ ನಿಕುಲಿತ್ತೆ ತ್ರಿಕಾಲದರ್ಶಿ ಆದುಲ್ಲರು. ಐದವರ ನಿಕ್ಲೆಗೆ ಇಡೀ ದಿನ ಇಂದು ಈ ಚಿಂತನೆ ಪುಂಡು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಆರ್ನ ಜೊತೆ ನಿಕುಲು ಜೋಕುಲ ಸಹ ಮೂಲವತನದ ನಿವಾಸಿ ಆದುಲ್ಲರು. ಇತ್ತೆ ನಿಕುಲು ಜೋಕುಲಿಗೆ ಇಲ್ಲಂತ ನೆನಪು ಬೈದರು. ಎಂಕುಲು ಪವಿತ್ರ ಅದು ಎಂಕುಲ ಪರಮಧಾಮ ಪೋಪ. ಬಾಬಾ ಶಿವನ ಪೂಜೆ ಮಲ್ಪನಗ ಸಾಲಿಗ್ರಾಮಲುಗಳ ಪೂಜೆ ನಡಪುಂಡು. ಬಾಬಾ ಬತ್ತದು ಆತ್ಮನು ಪಾವನಾದ ಮಲ್ಪೇರು, ಆತ್ಮನು ಪವಿತ್ರ ಆದ ಮಲ್ಪನಾರು. ಒರಿಯೇ ಪಾಪ ಆದುಲ್ಲೇರು. ಬೇತೇರ್ಲ ಮಲ್ಪೆರ ಸಾಧ್ಯ ಹೆಚ್ಚು. ನಿಕುಲಿತ ಇಡೀ ಡ್ರಾಮದ ಗೊಬ್ಬುನು ತೆರಿಯುಂದರು. ನಿಕುಲಿ ತೆರಿದ ಇಡೀ ಗೊಬ್ಬು ಭಾರತದ ಮಿತ್ತು ಮಲ್ತದರು. ಐನರ್ತವರಿತ್ತೆ ನಿಕುಲು ಜೋಕುಲಿಗೆ ಬಾಬಾ ಎದುರುಡು ಕೊಲ್ದು ತೆರಿಪೋಯರು. ಬಾಬಾ ಜ್ಞಾನ ಸಾಗರ ಪನ್ಪುలను ಪ್ರತಿಯೊಂಜಿ ಜೀವಾತ್ಮಲ ತೆರಿಯೊಂದೇರು. ಅರೇನು ಭಕ್ತಿ ಮಾರ್ಗಡು ಲೆತ್ತೊಂದು ಬೈದೇರು, ಬೊಕ್ಕ ಪ್ರತಿಜ್ಞೆ ಮಲ್ತೊಂದು ಬೈದೇರು. ಬಾಬಾ ಈರ್ ಬತ್ತರಡ ಅವಶ್ಯವದಿರ್ನ ಶ್ರೀಮತ ಲೆಕ್ಕ ನಡಪ ಇಂದು ಒವ್ವೆ ಲೌಕಿಕ ಸಂಬಂಧದ ಪಾತ್ರರತ್ತು. ನಿಕುಲು ಆತ್ಮಾಭಿಮಾನಿಯಾದ ಈ ವಿಚಾರ ಮಲ್ಪೊಡಾಪುಂಡು. ಎಂಕುಲು ಒರಿ ಬೇಹದ್ದುದ ಬಾಬನ ಶ್ರೀಮತಲೆಕ ನಡಪುಡಾಪುಂಡು. ಆರ್ನ ಆಜ್ಞೆನೆ ಪಾಲನೆ ಮಲ್ಪಡಾಪುಂಡು. ಆರಂತು ಮಸ್ತ್ ಸಹಜವಾದ ತೆರಿಪೇರು. ಇದು ನಿಕಲ ಜ್ಞಾನದ ಮೂಜಿನೆ ಕಣ್ಣು ಇದು ಇದನ್ನು ನಿಕಲೆಗ್ ಮುಲ್ಪನೆ ಉಂಡು. ಮೂಲವತನುಡು ಬಾಬ ಬೊಕ್ಕ ಜೋಕುಲು ಉಪ್ಪೇರು ಅಲ್ಪ ಇಂದು ಎರೆಗ್ಲ ತೆರೆದುಪ್ಪುಜಿ. ಇದು ನಿಕಲು ಜೋಕುಲೆಗ್ ಬಾಬ ತನ್ನ ಪರಿಚಯನು ಕೊರ್ಪೇರು. ಆರೆ ಜ್ಞಾನ ಸಾಗರಾದುಲ್ಲೇರು ಬೊಕ್ಕ ಹೂವೆ ಸತ್ಸಂಗೋಡು ಬಾಬಾ ಎಂಕುಲು ಆತ್ಮಗು ಓದವಿರು ಪಂದು ಪನ್ಪುಜೇರು. ಇನ್ನೆನ್ನಿಕುಲು ತೆರಿಯೊಂದಾರು ಆತ್ಮಾಭಿಮಾನಿಯಾಲೆ ಬಂದು ನಿಕಲೆಗ್ ಗಡಿ ಗಡಿ ಪನೋಡಾಪುಂಡು. ಆತ್ಮ ಈ ಡ್ರಾಮಡು ಪಾತ್ರಧಾರಿಯಾದುಂಡು. ಪಾತ್ರನ ಅಭಿನಯ ಮಲ್ತೊಂದುಂಡು. ಆತ್ಮ ಶರೀರ ಪನ್ಪುನ ವಸ್ತ್ರನು ಪಾಡ್ದು ಆ ಪಾತ್ರಧಾರಿಲು ವಸ್ತ್ರನು ಬದಲಾವಣೆ ಮಲ್ಪೇರು. ಪಂಡ ಆತ್ಮ ಇತ್ತೆ ಶರೀರ ಪನ್ಪುನ ವಸ್ತ್ರನು ಪಾಡ್ತುಂಡು. ಆ ನಾಟಕಡು ಪಾತ್ರಧಾರಿಲು ವಸ್ತ್ರನು ಬದಲಾವಣೆ ಮಲ್ಪೇರು. ನಿಕುಲ ಆತ್ಮ ನಿರಾಕಾರಿ ಪ್ರಪಂಚದ ಇಡೀಗ ಬತ್ತದ ಈ ಶರೀರ ರೂಪಿ ವಸ್ತ್ರನು ಪಾಡ್ದಾರು. ಅಕುಲು ಕೇವಲ ತಮ್ಮ ವಸ್ತ್ರನು ಬದಲಾವಣೆ ಮಲ್ಪೇರು. ಎಂಗ್ಲ ಆತ್ಮಗು ಬಾಬಾ ಕೂಡ ರಾಜೋಗನು ಕಲ್ಪೊಂದುಲ್ಲೇರು. ಇತ್ತೆ ನಿಕುಲು ತೆರಿಯೊಂದಾರು ಬಾಬಾ ವೈದ್ಯರು ಐದವರ ಅವಶ್ಯವಾದ ಎಂಕ್ಲು ಬಾಬಾಗ ಸಹಯೋಗಿ ಆದಪ್ಪ. ಪವಿತ್ರವಾದ ಇಡೀ ಭಾರತನು ಪವಿತ್ರವಾದ ಮಲ್ಪ. ಎಂಕ್ಲು ಶ್ರೀಮತದ ಅನುಸರಣೆ ನಡಪಡಾಪುಂಡು. ಶ್ರೀಮತ ಪನ್ಪುಂಡು ಬಾಬನ ನೆನಪು ಮಲ್ಪಡಾಪುಂಡು. ಏರು ಮಲ್ಪೇರು ಅಕುಲು ಪಡೆಪೇರು. ಮಾತೆಲ್ಲ ಬತ್ತದ ಪುರುಷಾರ್ಥ ಮಲ್ಪುಜೇರು. ಏರು ಕಲ್ಪದ ಸುರುಕು ಪುರುಷಾರ್ಥ ಮಲ್ತದಿರೋ ಅಕುಲೇ ಮಲ್ಪೇರು. ಇತ್ತೆ ಪಿರ ತಿರುಗದು ಪೋಡಾಪುಂಡು. ಆಯ್ನದವರ ಪುರುಷಾರ್ಥ ಮಲ್ತದು ಖಂಡಿತ ಪವಿತ್ರವಾಡಾಪುಂಡು. ಎಂಕುಲು ಮಿತ್ತು ಮೂಲವತನ ನಿವಾಸಿಯಾದುಲ್ಲ. ಸುರುಸುರುಕು ಎಂಕುಲು ಸ್ವರ್ಗರು ಬೈದ ಐದು ಒಕ್ಕ ಏನೇನು ಜತ್ತೊಂದು ಬಾಯ್ ಬಾಬಾ ಭಾರತವಾಸಿಲಿಗೆ ತಿರುಪೇರು. ಭಾರತಡೆ ಬರ್ಪೇರು. ಭಾರತಡೆ ನೆನಪು ಮಲ್ಪೇರು. ಭಾರತಡು ಬತ್ತದ ಎಂಕ್ಲೆನು ಭಾವನ ಮಲ್ಪಲೆ ಶರೀರ ಧಾರಣೆ ಮಲ್ಪಲೆ ಎಂಕ್ಲೆಗ್ ಶ್ರೇಷ್ಠ ಕರ್ಮವನ್ನು ಕಲ್ಪಲೆ ಬಂದು ನೆನಪು ಮಲ್ಪೇರು. ಶರೀರದ ಪುದರ್ಲ ಗಾಯನ ಉಂಡು. ಇಂದು ಭಾಗ್ಯಶಾಲಿ ರಥ ಆದುಂಡು. ಭಗವಾನ್ ಪೆರಿಯನು ಸಾಧಾರಣ ಶರೀರ ಪ್ರವೇಶ ಮಲ್ಪೆ. ಸುರುಕು ತೆರಿಪದೆ ನಿಕಲು ಜೋಕುಲಿಗೆ ಸ್ಮೃತಿ ಬೈದನು. ಅವಶ್ಯವಾದ 5,000 ವರ್ಷದ ಸುರುಕು ಸಹ ಬಾಬಾ ಇಂದೇನೆ ಬಂತೇರು. ಬೇತೇರ್ಲ ಈ ಪಾತೆರನ್ನು ತೆರಿಪಾರೆ ಸಾಧ್ಯ ಇಚ್ಚಿ ಬಾಬನೆ ಮನ್ಪೇರು. 5,000 ವರ್ಷದ ಸುರುಕು ಸಹ ಯಾನಿ ಶರೀರಡು ಬತ್ತದು ನಿಕ್ಲೆಗ್ ತೆರಿಪದೆ. ಇತ್ತೆ ಕೂಡ ನಿಕುಲು ಜೋಕುಲಿಗೆ ಪನ್ಪೆ. ಆತ್ಮಾಭಿಮಾನಿಯಲೆ ಎಂಚ ನಾಟಕದಕ್ಲೆಗ್ ಎಂಕುಲು ವಾ ವಸ್ತ್ರವನ್ನು ಪಾಡ್ದು ವಾ ವಾ ಪಾತ್ರವನ್ನು ಅಭಿನಯ ಮಲ್ಪ ಬಂದು ತೆರೆದುಪ್ಪುನು. ಆಂಡ ಅಕುಲು ದೇಹಾಭಿಮಾನಿ ಆದುಲ್ಲೇರು. ಇಂದು ಬೇಹದ್ದದ ಪಾತ್ರರಾದುಂಡು. ಮುಲ್ಪ ಆತ್ಮಾಭಿಮಾನಿ ಅವಡಾಪುಂಡು. ಎಂಕುಲು ನಿಜವಾದಲ ಆತ್ಮನೇ ಆದುಲ್ಲ. ಈ ತೆಂಕುಲ ಪಾತ್ರ ಮುಕ್ತಾಯ ಒಂದುಂಡು. ಬಾಬಾ ಎದುರುಡು ಕುಲ್ದು ನಿಕ್ಲಿಗ್ ಮಾತೆಲ್ಲ ತೆರಿಪವರು. ನೇನು ಮರಪೆರಬಲ್ಲಿ ಮಾಯ ಏತೊಂಚು ವಿಘ್ನ ಪಾಡುಂಡು. ಆಂಡ ಜೋಕುಲೆ ನಿಕುಲು ಓವಿ ವಿಕರ್ಮ ಮಲ್ಪೊಡ್ಚಿ. ಮನಸ್ಸದ ಬಿರುಗಾಳಿ ಮಸ್ತ್ ಬರ್ಪುಂಡು. ನಿಕುಲೆನ ಪರೀಕ್ಷೆ ಮಲ್ತಲ್ಲೆ ಎನ್ನ ಕರ್ಮೇಂದ್ರಲು ಒಲ್ಪಲ ಚಂಚಲ ಪುಜತ್ತೆ. ಎಂಕುಲು ಕಾಮ ವಿಕಾರನು ಗೆಂದೆರೆ ಸಾಧ್ಯನೆ. ನಿಕ್ಲೆ ಅಂತೂ ಮಸ್ತ್ ಸಹಜ ಆದುಂಡು. ಎಂಕುಲು ಆತ್ಮ ಆದುಲ್ಲ. ಒರಿ ಬಾಬನ ಜೋಕುಲಾದುಲ್ಲ. ಬಾಬನೊಟ್ಟಿಗಿನ ಬುದ್ಧಿ ಹೋಗುಂದಿ ಓಡಾಪುಂಡು. ಕರ್ಮೇಂದ್ರುಡು ಚಂಚಲತೆ ಬರ್ಪುಂಲ ಸಹ ದೇಹಾಭಿಮಾನ ಅಂಡತೆ. ನಿಕುಲು ಏರ್ನೊಟ್ಟಿಗೆಲ ಪೋಡಿರಬಲ್ಲಿ ನಿರ್ಭಯದು ಪೊಡಾಪುಂಡು. ಓಟಿಗೆ ಪೋಂಡಲ ಸಹ ಸಾಕ್ಷಿಯಾದದ್ದು ಓಡಾಪುಂಡು. ಎಂಕುಲಂತೂ ಆತ್ಮ ಆದುಲ್ಲ ಬಂದಲು ಸಹ ಗೊಬ್ಬುನು ಪೂರ್ಣ ಮಲ್ತದು ತೆರಿದರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲೇರು. ಪನ್ಪುನ ಬುದ್ಧಿಡು ಬೈದನು. ಅರೆಗ್ ಬಿಂದು ಬಂದು ಮನಡಾಪುನು. ನಿರಾಕಾರಿ ಪ್ರಪಂಚದ ಆತ್ಮದ ವೃಕ್ಷ ಉಂಡು. ಬೀಚೊರ್ದು ವೃಕ್ಷ ಬಿದೇ ಬರ್ಪುಂಡು. 5 ಒಕ್ಕ ನಂಬರ್ ವರ ಇರಕಲು ಬರ್ಪುಂಡು. ಮುಲ್ಪಲ ಅಂಚೆನೆ ನಂಬರ್ ವರಾದ ಮಿತ್ರದ ಆತ್ಮ ಬರ್ಪೇರು. ಆತ್ಮ ಎಂಚ ಪ್ರವೇಶ ಮಲ್ಪುಂಡು ಎಂಚ ಬಿದರ್ದು ಪೋಪುಂಡು ಪನ್ಪುನ ನೇರ್ಲ ತೀಯರೆ ಸಾಧ್ಯ ಇಚ್ಚಿ. ಇತ್ತೆ ಬಾಬಾ ತಿರಿಪೇರು ನಿಗಲ ಆತ್ಮ ಪತಿತಾದ ಬರ್ತುಂಡು. ಐನು ಭಾವನೆ ಮಲ್ತೊಂಡೆ. ಬಾಬಾ ಬ್ರಹ್ಮನ ಮೂಲಕ ತೆರಿಪೋಯು ಕರ್ಮೇಂದ್ರೊಡ್ದೆ ಪಾತೆರೊರತ್ತೆ. ಇಂದೇಟ ಆತ್ಮ ಬಿಂದು ಇಚ್ಚಂದ ಇತ್ತಂಡ ಕರ್ಮೇಂದ್ರಳು ಎಂಚಿನಾಲ್ ಮಲ್ಪರೆ ಸಾಧ್ಯ ಇಚ್ಚಿ. ಈತ ಎಲ್ಲಿಯ ಬಿಂದು ಏತು ಶಕ್ತಿಶಾಲಿ ಆದುಂಡು. ಐತ ಸಂಪೂರ್ಣ ಜ್ಞಾನ ಉಂಡು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಆರ ನಿಕಲಿಗೆ ತೆರಿಪದು ಕೊರ್ಪೆರು. ಆರಡ ಸಂಪೂರ್ಣ ಜ್ಞಾನ ಉಂಡು. ಆರನ ಈ ಪಾತ್ರಲ ಸಹ ನಿಗದಿಯದುಂಡು. ನಿಕ್ಲ ಆತ್ಮಡ್ಲ 84 ಜನ್ಮದ ಪಾತ್ರ ಉಂಡು. ನಿಕ್ಲು ಸುಖ ದುಃಖದ ಪಾತ್ರನ ಅಭಿನಯ ಮಲ್ಪರು. ದುಃಖಡು ಮಸ್ತ್ ಕಷ್ಟವನ್ನು ಅನುಭವಿಸುವರು. ಬಾಬಾ ಪನ್ಪೆರು ಯಾನಂತೂ ಪುನರ್ಜನ್ಮಡ್ ಬರ್ಪುಜಿ. ನಿಕ್ಲು 84 ಜನ್ಮನು ದೇತೊನ್ನುವರು. ಯಾನ್ ದೇತೊನುಚಿ ಯಾನ್ ಬತ್ತದ ನಿಕ್ಲು ಜೋಕ್ಲಿಗ್ ಸಹಜ ತೆರಿಪರು. ಏನನ್ನು ನೆನಪು ಮಲ್ತಡ ಪಾವನಾಪರು. ನಿಕ್ಲು ಅರ್ಧಕಲ್ಪ ಕಾಮ ಚಿತ್ತಿತ ಮಿತ್ತು ಕುಳಿದು ತಮೋ ಪ್ರಧಾನದುಲ್ಲರು. ಬಾಬಾ ಆತ್ಮದೊಟ್ಟಿಗೆ ಪಾತಿರುವರು. ಆತ್ಮದ ಕರ್ಮೇಂದ್ರಲು ಸುರುಕು ಎಲ್ಲಿ ಅದು ಐದು ಒಕ್ಕ ಮಲ್ಲಾಪುನು. ಆತ್ಮ ಎಲ್ಲಿಯೋ ಮಲ್ಲವೋ ಅಪುಜಿ. ಹೇ ಪತಿತ ಪಾವನ ಬಲೆ ಬಂದು ಆತ್ಮನೆ ಪನ್ಪುನು. ಆತ್ಮನೆ ಬಾಬಾನು ಲೆಪ್ಪುನು. ಬಾಬಾ ಪನ್ಪೆರಿಯಾನು ಕಲ್ಪ ಕಲ್ಪಲ ನಿಕ್ಲು ಪತಿತೆರನ ಪಾವನಾದ ಮಲ್ಪೆರ ಬರ್ಪೇನು. ಇತ್ತೆ ನಿಕ್ಲು ತೆರಿಯುಂದಾರು ಆತ್ಮ ಇಂಚ ಬತ್ತದ್ದು ಪೋಪುನು ಬಂದು ಆತ್ಮ ಇಂಚ ಪೋಪುನು ತೂಕ ಬಂದು ಮನುಷ್ಯರು ಮಸ್ತ್ ತರೆ ಹಾಲು ಮಲ್ತುನೀರು. ಅಂಡ ಇದು ಏರಿಗಳ ತೆರಿಯುಜಿ ದೇವಂಡ ಆತ್ಮ ಮಸ್ತ್ ಸೂಕ್ಷ್ಮ ಅದುಂಡು. ಈತಿಯಲ್ಲಿ ಆತ್ಮಡು ಏತುಂಜಿ ಪಾತ್ರ ಉಂಡು. ಎಂಚ ಬೀಜಟು ಸಂಪೂರ್ಣ ಜ್ಞಾನಪ್ಪ ಅವಂತು ಜಡ ಬೀಜ ಅದುಂಡು. ಆಳದ ಮರತ ಬೀಜ ಏತಿಯಲ್ಲಿಯವು ಬೊಕ್ಕ ಐದು ಬರುಪುನ ವೃಕ್ಷ ಏತು ಮಲ್ ಉತ್ತಗಲಾದುಪುನು. ಕಲ್ಕತ್ತದ ಆಲದ ಮರನು ಕೆಲವರು ತೂದು ಪೋಡು ಮಸ್ತ್ ಮಲ್ಲ ವೃಕ್ಷ ಅದುಂಡು. ಈತ ಐತ ಬುಡ ಸಡಿಲವಾದ ಬರ್ತುಂಡು. ವೃಕ್ಷ ಮಾತ್ರ ಉಂಟು. ನಿಂದು ಅಂಚನೆ ದೇವತಾ ಧರ್ಮದ ಬುಡನೆ ಹೆಜ್ಜಿ ವೃಕ್ಷಲ ಸಹ ಜಡ ಜಡೀಭೂತ ಸ್ಥಿತಿನ ಪಡೆದುಂಡು. ನೆಲ ಸಹ ನಿಕುಲು ತೆರಿಯುಂದರು. ಐನದವರನೆ ಸರ್ಕಾರಗಳ ಪನ್ಪರು. ಎಂಕ್ಲು ಈತ ಸಮಯಡು ಪ್ರಪಂಚನು ಪಾವನ ಮಲ್ತು ಗಜ್ ಪಾವ ಬಂದು ಮನುಷ್ಯರು ಈ ಪಾತ್ರವನ್ನು ತೆರಿಯೊಂದು ನಿಕ್ಲು ನಿಶ್ಚಯ ಉಂಡು. ಎಂಕ್ಲು ಈ ಭಾರತನು ಶ್ರೇಷ್ಠಾಚಾರಿ ಪ್ರಪಂಚವಾದ ಮಲ್ಪ ಅಪಗನೆ ಭ್ರಷ್ಟಾಜಿ ಪ್ರಪಂಚದ ವಿನಾಶಾಪನು ಶಾಂತಿ ಸ್ಥಾಪನೆ ಅವಡ ಬಂದು ಇಷ್ಟ ಮಲ್ಪರು. ಆತ್ಮ ಪಾತ್ರವನ್ನು ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಸುಸ್ತಾದ ಬರ್ತುಂಡು. ಐನದವರ ಹೇ ಶಾಂತಿ ದೇವ ಬಂದು ಲೆಪ್ಪೇರು. ಆತ್ಮನೇ ಶಾಂತ ಸ್ವರೂಪ ಪನ್ಪುನ ತೆರಿಯುನೀರೆ. ಅಂಡ ಮುಲ್ಪ ಆತ್ಮ ಕರ್ಮೇಂದ್ರದ ಮೂಲಕ ಕರ್ಮನಂತ ಅವಶ್ಯವಾದ ಮಲ್ಪೊಡಾಪುನು. ಶಾಂತಿನ ಕೊರ್ಲೆ ಬಂದು ಪನ್ಪೆರು. ಅಂಡ ಶಾಂತಿ ಧಾಮನೆ ಬೇತೆ ಸುಖಧಾಮನೆ ಬೇತೆ ಪನ್ಪುನೇನು ಆಕ್ಲು ತೆರಿಯುಂದು ಚೇರು. ಸುಖಧಾಮಡು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಅತ್ತಂದೆ ಅವು ಪವಿತ್ರ ಪ್ರಪಂಚ ಆದಪ್ಪುಂಡು. ಅಲ್ಪ ಏರ್ಲ ಶಾಂತಿಗಾದ ನಟ್ಟು ಚೇರು. ಅಲ್ಪಲ ಕರ್ಮ ಮಲ್ಪೇರು. ಅಂಡ ಆ ಶಾಂತಿ ಒಪ್ಪುಜಿ. ಜೀವನ್ ಮುಕ್ತಿ ಧಾಮ ಶಾಂತಿಧಾಮ ರಡ್ಡುಲ ಬೇತೆ ಬೇತೆ ಆದುಂಡು. ಸತ್ಯಗುಟ್ಟು ಜೀವಾತ್ಮಗೂ ಸುಖಲ ಉಪ್ಪುಂಡು, ಶಾಂತಿಲ ಉಪ್ಪುಂಡು. ಸದಾ ಆರೋಗ್ಯವಂತರು ಐಶ್ವರ್ಯವಂತರಾಪರು. ಒಯ್ಕು ಸ್ವರ್ಗ ಬಂದು ಪನಡಾಪುಂಡು ಪನ್ಪುನ ನಿಕುಲಿತ್ತ ತೆರಿಯುಂದಾರು. ಪ್ರಪಂಚಡು ಸ್ವರ್ಗ ಪಂಡದಾದ ಪನ್ಪುನವು ಯಾರಿಗೂ ಏರಿಗಳ ಗೊತ್ತುಜ್ಜಿ. ಲಕ್ಷ್ಮೀನಾರಾಯಣ ಜೋಕ್ಲತ್ತೆ. ಈ ಜೋಕ್ಲಿಗಳ ಸಹ ಸುಖನು ಏರು ಕೊಡ್ತೇರು. ಏರಾಂಡಲ ಸುಖ ಕೊರಪುನಾಕ್ಲು ಪಡತ್ತೆ. ಮಕ್ಕಳು ಕೂಡ ರಾಜ್ಯ ಬರ್ಪುಂಡೆ. ಸ್ವರ್ಗ ಅವಶ್ಯವಾದ ಕೂಡ ಪುನರಾವರ್ತನೆ ಆಪುಂಡು. ಸ್ವರ್ಗುಡುಪ್ಪುನಗ ನರಕ ಕೂಡ ಬರ್ಪುಂಡು. ಪನ್ಪುನ ಏರ್ಲ ಪನ್ಪುಚೇರು. ಈತೆ ಪನ್ಪೇರು ಪವಿತ್ರತೆ ಸುಖ ಶಾಂತಿದ ಹೊಸ ಪ್ರಪಂಚ ಕೂಡ ಪುನರಾವರ್ತನೆ ಆಪುಂಡು. ಇನ್ನೊಂದು ಪರತು ಪ್ರಪಂಚ ದುಃಖಧಾಮ ಅದುಂಡು. ಇದಕ್ಕೆ ಕಲಿಯುಗ ಬಂದು ಪನ್ನಡಾಪುಂಡು. ಹೊಸ ಪ್ರಪಂಚಲ ಇತ್ತನತ್ತೆ ಐಕ್ ಸ್ವರ್ಗ ಬಂದು ಪನ್ನತೇರು. ಈ ಜ್ಞಾನ ನಿಕಲ ಬುದ್ಧಿ ಕೊಲ್ದುಂಡು. ಅವಶ್ಯವಾದ ಕೂಡ ದೇವಿ ದೇವತೆ ಆದುಲ್ಲ. ನಿಖಲ ಗುರಿ ತೇಜನೆಂದು ಅದುಂಡು. ಎಂಕಲು ಕೂಡ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ದೆಪ್ಪನು. ಬೇಹದ್ದದ ಬಾಬರದ ಆಸ್ತಿನ ವಸ್ತು ಪಡೆಪ. ಇನ್ನೇನು ಎಡ್ಡೆ ನೆನಪು ದಿನೋಡ. ಎಂಗ್ಲು ಆತ್ಮನೆ ಮೂಲವತನೊಡಪ್ಪ ಕೂಡ ಅಲ್ಪೊರ್ದು ಇಡೀ ಪಾತ್ರನ ಅಭಿನಯ ಮಲ್ಪೆರ ಬರ್ಪ. ಎಂಜ 84 ಜನ್ಮನುದೆ ತಮ್ಮ ಪನ್ಪುನವ ಇತ್ತೆ ಸ್ಮೃತಿಗೆ ಹೋಯ್ತು. ಬಾಬಾ ತೆರಿಪವಲ್ಲ ಸಹ ನಿಕ್ಲು ಬ್ರಹ್ಮ ಮುಖವಂಶದಲ್ಲಿ ಬ್ರಾಹ್ಮಣರಿಗೆ ಮಾತ್ರ. ಬ್ರಾಹ್ಮಣರ ಒಂದೇ ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾಪನ ಶಿವ ಬಾಬಾರ್ದು ಪಂಡ ಜೋಕ್ಲಾ ಒಂದೇ ಶಿವ ಬಾಬಾರ್ದು ಆಸ್ತಿ ನಿಂಚದಿತ್ತವರು. ಪ್ರಜಾಪಿತ ಬ್ರಹ್ಮ ಪುದರ್ ಪಡೆದಿರತ್ತೆ. ಬ್ರಹ್ಮನ ಮೂಲಕ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ಆಯುರ್ದವರ ಹೊಸ ಪ್ರಪಂಚದ ರಾಜ್ಯಲ ಸಹ ಅವಶ್ಯವಾದ ಅಕ್ಲಿಗೆ ತಿಕ್ಕುದುಪ್ಪೋಡು. 5000 ವರ್ಷದ ಸುರುಕು ಸಹ ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆ ಆಗಿತ್ತು. ಈತ ಕೂಡ ಪುನರಾವರ್ತನೆ ಆಪುಂಡು. ಐಕಾದ ನಿಕುಲು ತಯಾರಿ ಮಲ್ತೊಂದುಲ್ಲರು. ಡ್ರಾಮ ಮಲ್ಲೋನು ಪುರುಷಾರ್ಥ ಮಲ್ಲೋನು ಬಂದು ಕೆಲವರು ಕೇಂದ್ರ. ತೆರಿಪವಡಾಪುನು ಪುರುಷಾರ್ಥನ ಅವಶ್ಯವಾದ ಮಲ್ಪಡಾಪುನು ಪುರುಷಾರ್ಥ ಇಜ್ಜಂದೆ ಪ್ರಾಲಬ್ಧ ಎಂಚ ತಿಕ್ಕುನು ಆಯ್ನೆಡ್ದವರ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡು ಇರಾಂಡಲ ಎಡ್ಡೆ ಪುರುಷಾರ್ಥ ಮಲ್ಪೇರು ಪಂದಿತ್ತಿನ ಡ್ರಾಮಾನುಸಾರ ಮಕ್ಕಳ ಪುರುಷಾರ್ಥ ಎಡ್ಡೆ ನಡತೊಂದುಂಡು ಎಡ್ಡೆ ಪದವಿನೇ ಪಡೆಪೇರು ಅಕ್ಲ ಪುರುಷಾರ್ಥ ಮಸ್ತ್ ತೀವ್ರವಾದ ನಡಪುಂಡು ಪಂದ್ ತೆರಿಪೋಡ ಐದು ಒಕ್ಕ ನಡತೊಂದು ನಡತೊಂದು ಕೆಲವರು ನಾವು ಕಡಿಮೆ ಪದವಿಲಿ ಹಾಕೊಂಡು ಬ್ರಾಹ್ಮಣಿಯರು ತೆರಿಯುನೀರು ಬ್ರಾಹ್ಮಣಿಯರನ್ನ ಕೈತಲ್ಲಿ ಬರ್ಪುನಕ್ಲು ತೆರಿಯುನೀರು ಇಂಚಿನಕ್ಲು ಮಸ್ತ್ ಎಡ್ಡೆ ನಡತೊಂದುಳ್ಳಿರು ಅಂಡ ಐನಿ ಬರ್ಪುಜೀರು ಕೆಲವರಿಗೆ ಪನ್ಪೇರು ಎಂಗ್ಲ ಬುದ್ಧಿ ದಾಯಿಗ ಕುಲ್ಲುಜೋ ಗೊತ್ತಿಚ್ಚಿ ಬಾಬನ ನೆನಪು ಮಲ್ಪರೆ ಆಪುಜಿ ಎಂಗ್ಲಡ್ ನಡಪರೆ ಸಾಧ್ಯಜ್ಜಿ ಗುರಿ ಮಸ್ತ್ ಉನ್ನತವಾದುಂಡು ಪಂದು ಬರೆಪೇರು ಮೂಲ ಪಾತೆರಣೆ ಅದೊಂದು ನಿರ್ವಿಕಾರಿ ಆಪುನವು ವಿಕಾರಣ ಬುಡುಪುನವು ಮಸ್ತ್ ಪರಿಶ್ರಮ ಆದುಂಡು ನಿಗಲು ತೆರಿಯೊಂದರ ಡ್ರಾಮಾ ಅನುಸಾರ ಕಲ್ಪದ ಪಿರೋದ ಲೆಕ್ಕ ಮೊಕಲು ನಾವು ಅವ್ಯ ಸ್ಥಿತಿ ನಡತದ ಬರ್ಪುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇಹದ್ದದ ನಾಟಕನು ಸಾಕ್ಷಿಯಾದ ತೂವಡಾಪುಂಡು ಏರ್ನೊಟ್ಟಿಗೆಲ್ಲ ಪೋಡಿಯರ ಬಲ್ಲಿ ನಿರ್ಭಯರೆ ಏನ ಆತ್ಮಾದುಲ್ಲೆ ಈ ಪಾಠವನ್ನು ಪಕ್ಕ ಮಂತನೋಡಾಪುಂಡು. ರಡ್ಡು ತಮ್ಮ ಪರಿಶೀಲನೆ ಮಂತೊಂದು ಸ್ವಯಂ ಪರೀಕ್ಷೆ ದಿತ್ತೊಂಡು ಓವ್ವೆ ಕರ್ಮೇಂದ್ರಿಯ ಚಂಚಲಾಪುಜತೆ ಕಾಮ ವಿಕಾರದ ಮಿತ್ತಿ ಜಯ ಪಡೆಯುತ್ತೇನೆ ಓಡೆ ಮುಟ್ಟ ಆತ್ಮಾಭಿಮಾನಿಯಾದುಲ್ಲೆ. ವರದಾನ ಒರಿ ಬಾಬನ ಸ್ಮೃತಿಯದು ಸತ್ಯ ಸುಮಂಗಳಿದ ಅನುಭವ ಮಲ್ಪುನಂಚಿನ ಭಾಗ್ಯಶಾಲಿ ಆತ್ಮಭಾವ ಏರು ಒವ್ವೆ ಆತ್ಮನ ಪಾತ್ರನು ಕೇನೊಂದುಲ್ಲಿರೋ ಕೇನೊಂದಿತ್ತಿನಲ್ಲ ಕೇನೊಂದಿಲ್ಲ ಕಪ್ಪಿರು ಒವ್ವೆ ಬೇತೆ ಆತ್ಮದ ಸ್ಮೃತಿನ ಸಂಕಲ್ಪ ತನ್ನ ಸ್ವಪ್ನಟ್ಲ ಕನವನು ಜೀರು ಪಂಡ ಒವ್ವೆ ದೇಹಧರಣ ಅಧೀನತೆ ಬರ್ಪುಜಿ ಒರಿ ಭಾವನ ಹೊರತು ಬೇತೇರ್ಲ ಇಜ್ಜಿ ಪನ್ಪನ ಸ್ಮೃತಿ ಟುಪ್ಪಿರೋ ಅಕಲಿಗ ಅವಿನಾಶಿ ಸುಮಂಗಳಿತ ತಿಲಕ ತೆಗೆದು ಬಿಡ್ಪನು ಇಂಚಿನ ಸತ್ಯ ಸುಮಂಗಳಿದ ಅಕಲಿಗೆ ಭಾಗ್ಯಶಾಲಿಯಾದಲ್ಲಿರು. ಸ್ಲೋಗನ್ ತಮ್ಮ ಶ್ರೇಷ್ಠ ಸ್ಥಿತಿಯನ್ನು ರೂಪಿಸವಳು ಪಂದಿತ್ತಂಡ ಅಂತರ್ಮುಖಿಯಾದ ಆದಿದೊಕ್ಕ ಬಾಹರ್ಮುಖತೆಡು ಬಲಿ ಪಂಡ ತಮ್ಮ ಶ್ರೇಷ್ಠ ಸ್ಥಿತಿನ ರೂಪಿಸವಳು ಬಂದಿತ್ತಂಡ ಅಂತರ್ಮುಖಿಯ ಒಂದು ಐದು ಬೊಕ್ಕ ಬಾಹರ್ಮುಖತೆಡು ಬಲಿ. ಅವ್ಯಕ್ತ ಸೂಚನೆ ಜ್ವಾಲ ಸ್ವರೂಪ ಸ್ಥಿತಿ ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪುಲಿ ಎಂಚ ಅಗ್ನಿಡು ಒವ್ವೆ ವಸ್ತುನು ಪಾಡಿಯರಡ ನಾಮ ರೂಪ ಗುಣ ಮಾತಲ ಬದಲಾಪು ಅಂಚನೆಯಪ್ಪ ಬಾಬನ ನೆನಪದ ಲಗ್ನದ ಅಗ್ನಿ ಪುನಗ ಪರಿವರ್ತನೆ ಆದ ಬಿಡುಪಾರು ಮನುಷ್ಯರದು ಬ್ರಾಹ್ಮಣ ಅಪ್ಪಿರು ಐದು ಒಕ್ಕ ಬ್ರಾಹ್ಮಣ ಹಿಡಿದು ಪರಿಸ್ಥಿತಿ ಹಿಡಿದು ದೇವತೆ ಅಪ್ಪಿರು ಲಗ್ನದ ಅಗ್ನಿ ಹಿಡಿದು ಇಂಚಿನ ಪರಿವರ್ತನೆ ಆಪುಂಡು ತಮ್ಮ ಪನ್ಪುನ ಓ ಉಪ್ಪುಜಿ ಐಕ್ ನೆನಪುನೆ ಜ್ವಾಲ ರೂಪ ಬಂದು ಪನಡಾಪುಂಡು. ಚ ಓಂ ಶಾಂತಿ.